ಹಾಯ್ ಮಾತೆರೆಗ್ಲಾ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ ಲ ಮಲ್ಪುಲೆ. ಇನಿ ಯಾನ್ ಎನ್ನ ತರಕಾರಿ ಆತುಂಡು ಕೆಲವು ಅವೆನ್ನ ತೋಜಾವೆ. ಅಂಚನೆ ಒಂಜಿ ಪೊಸತ್ ಪೂ ಆತುಂಡು ದಾಸವಾಳದ ಬಾರಿ ಶೋಕು ಉಂಡು ಅವೆನ್ಲ ನಿಗಲ್ನೊಟ್ಟು ಶೇರ್ ಮಲ್ಪುವೆ. ಬೊಕ ಇತ್ತೆ ಯಾನ್ ತರಕಾರಿ ಕೊಯ್ಯರೆ ಪೋವೊಂದುಲ್ಲೆ ಪೀರೆ ಚ ಏತ್ ಏತ್ ಆತುಂಡು ಪೂರ ತೋಜಾವೆ ನಿಂಕ್ ಬಲೆ. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲಾ. ಇನಿ ತೂಲೆ ಫಸ್ಟ್ ಪೂ ಉಂದು ಈ ಸರ್ತಿ ನಡ್ತಿನ ಗಿಟೋಟ್ ಆತಿನ ಕಲರ್ ಶೋಕು ಉಂಡತೆ. ತೂಲೆ ಉಂದು ಗಿಡೊಟು ಕಾಯಿ ಮುಂಚಿ ಆತುಂಡು. ಮೂಲು ಉಂಡು ಮೂಲುಂಡು ಕೆಲವು ಬೊಕ್ಕ ಮೂಲುಂಡು ಸುಮಾರ ಕಾಯಿ ಮುಂಚಿ ಆತುಂಡು ನೆಟ್ಟ್. ಬೊಕ ಮಂಜೊಲ್ದ ಗಿಡ ತೂಲೆ ಇತ್ತೆ ಎಡ್ಡೆ ಆತುಂಡು. ಮಣಿಪುರ ನೆಟೆ ಪಜಿರ್ ಕೊಯ್ತಿನಿ ಯಾನ್ ಬೊಕ ಮಸ್ತ್ ಶೋಕು ಆತುಂಡು ನಡ್ತಿನಲ ಶೋಕು ಉಂಡು ತೋಜಾವೆ. ಬೊಕ ಮೂಲು ಬಸಲೆ ನಡ್ತ ಜೂ ಆತುಜಿ ಮರಣಿ ನಡ್ನೆ ಆತೆ ಚುಚುರು ಬರ್ಸ ಬರ್ಪುಂಡತೆ ಜೂ ಆವು. ಮಂಜೊಲ್ದ ಗಿಡ ತೋಜಾವೆ ಅಲ್ಪ ಉಂದು ನಡ್ತಿನ ಮಂಜೊಲ್. ಉಂದು ಐಟ್ ದುಂಬು ಒರ ಉಂದೆನ್ ಇತ್ತೆ ಗೆಪ್ಪೊಡು ಇಜ್ಜಿಂಡ ಹಾಲಾಪುಂಡು ಅವು. ಬೊಕ ಒಂಜಿ ಬದನೆ ತಿಕ್ಕುಂಡು ಈ ಗಿಡೊಟು ಉಂಡು ಐಟ್ ಕಿನ್ನಿ ಕಿನ್ಯ ಪಜಿರ್ ಉಂಡತೆ ಮಸ್ತ್ ಅಂಚ ತೋಜುಜಿ ಕಿನ್ನಿ ಕಿನ್ಯ ಉಂಡು ಬೊಕ ಕೊಯ್ಪೆ ಮೂಲೊಂಜಿ ಉಂಡು ತಿರ್ತ್ ನೆಲಟ್ ಬೈದುಂಡು ಅವು. ನೆಕ್ ಮಣ್ಣು ತಾಗುದುಂಡು. ಗೌರಿ ಮುಲ್ ಕಟ್ಟುದಿನಿ ಜೇದೊಲಾಲ್ ಮೇದ್ ಸಾಕಣಂದು ಇತ್ತೆ ಬರ್ಸ ಬೈದಿತ್ತುಂಡು ಸುಮಾರ ಜೋರ್ಡ್ ಬತ್ತುಂಡು ಬರ್ಸ. ಲಕ್ಕು ಚಿನ್ನು ಲಕ್ಕುಮೆ ಅಂಚ ಬರ್ಸ ಬತ್ತಿನ ತೂದು ಅಡೆಗೆ ಮೇದ್ ಜೇದುಂಡು. ಇಲ್ಲಿ ಪೀರೆ ಆತುಂಡು ಎನ್ನ ಗಿಡೊಟು. ಪೀರೆದ ಉಪ್ಪು ಕರಿ ಮಲ್ಪೊಡು ಪಂದುಲ್ಲೆ. ಅಯ್ಯ ಯಾನ್ ಚಾಕು ಕಂತಿನಿಜ್ಜಿ ಪೀರೆ ಕಟ್ ಮಲ್ಪರೆಗ್. ಉಂದೊಂಜಿ ಉಂಡು ಮೂಲುಂಡು ಇಂಚಿಡ್ಲ ಕೆಲವು ಆತುಂಡು ಇಂಚಿನ ಲೈನ್ ಪೀರೆ ಆತುಂಡು. ಮುಲ್ಲುಂಡು ಯಾನ್ ಚಾಕು ಕಂದಿಜಿ ಕಂದೆಡ ಕಟ್ ಮಲ್ತ್ ಪತೊಂದು ಪೋತೊಲಿ ಪೋದು ಪತೊಂದು ಬರ್ಪೆ ಆಂಡ ನಿಕಲೆಗ್ ತೋಜಾಯಿನಿ ಪೀರೆ ಆತಿನ. ಅಂಚನೆ ಬೆಂಡೆಲ ಕೆಲವು ಆದಿತ್ತುಂಡು ಸುಮಾರು ಬೆಂಡೆ ಆತುಂಡು. ರಡ್ಡ್ ಮೂಜಿ ಸರಿ ಕೈಪು ಮಲ್ಪುನ ಬೆಂಡೆಲ ಆಂಡ್. ಅಂಚ ಖುಷಿ ಆಂಡ್ ಇತ್ತೆ ತರಕಾರಿ ಆಂಡ್ ಪಂದ್. ಬರ್ಸ ಬರೊಂದಿತ್ತಿನ ಪಂದ್ ಮೊಬೈಲ್ ಮಾಮಿಡ ಕೊರಿಯೆ ಚೂರು ವಿಡಿಯೋ ಪತ್ತುಲೆ ಪಂದ್ ಅರೇಪಲ ಕರೆಕ್ಟ್ ಪತ್ತುವೆರ್ ಗೊತ್ತುಂಡು ಅರೆಗ್. ಎನ್ನ ಕ್ಯಾಮ್ರಾಮ್ಯಾನ್ ಆರೆ ಯಾನ್ ಏಪಲ ಇಂಚ ಪಿದಯಿ ವಿಡಿಯೋ ಮಲ್ತೊಂದಿತ್ತೆಂಡ ಅರೆನ ಮೊಬೈಲ್ ಕರೆಕ್ಟ್ ಪತ್ತುವೆರ್. ಇನಿ ಯಾರ್ ಅಂಚಿ ಇಂಚಿ ತೂವೊಂದಿತ್ತೆರ್ ಅಂದ್ ಅರೆಗ್ಲ ಗೊತ್ತಾತುಜಿ. ಯಾನ್ ಓಲು ಕೊಯ್ಯೊಂದುಲ್ಲೆ ಅವೇನತ್ತ ಒಂಚೂರು ಅಂಚಿ ಇಂಚಿ ಆತುಂಡು ಸಾರಿ ಐಕ್ ವಿಡಿಯೋ ಬೊಕ ಯಾನ್ ಕಟ್ ಮಲ್ತುಜಿ ನಿಕಲ್ನ ಶೇರ್ ಮಲ್ಪುಗ ಪಂದ್. ಉಂದು ಪೂರ ಅಂಚ ಕರೆಕ್ಟ್ ಪತ್ತುವೆರ್ ಆರ್ ಏಪಲ ವಿಡಿಯೋ ಯಾನ್ ಪನ್ಪೆ ಉಂದು ಪತ್ತುಲೆ ವಿಡಿಯೋ ಅಂದ್ ಏಪಲ ಕರೆಕ್ಟ್ ವಿಡಿಯೋ ಮಲ್ಪುವೆರ್. ಇನಿ ಯಾನ್ ಪೂರ ತರಕಾರಿ ಕೊಯ್ಪಿನದ ಅರೆಗ್ ಅಂಚಿಡ್ ಉಂಡು ಇಂಚಿಡ್ ಉಂಡು ತೂವೊಂದಿತ್ತೆರ್ ಅಂದ್ ಎಂಕ್ ಎನ್ನುಂಡು. ದಾರು ಪಸದಿನ ಕರೆಕ್ಟ್ ಆತುಜಿ ಚೂರು ಬೆಂಡೆ ಪೂರ ಕೊಯ್ಪಿನಂಡು ಯಾನ್ ಪೀರೆ ಪೂರ ಕೊಯ್ಪಿನ ಕರೆಕ್ಟ್ ವಿಡಿಯೋ ಕ್ಲಿಯರ್ ಆದ್ ತೋಜೊಂದಿಜ್ಜಿ ಸಾರಿ. ಅಂಚ ಎಂಕ್ ಏಪಲ ಹೆಚ್ಚಿನ ಸರ್ತಿ ಆರ್ ಎನ್ನ ಮೊಬೈಲ್ ಪತ್ತುವೆರ್ ಯಾನ್ ಪಂಡೆಡ ಸೈ ಇಂಚ ಪತ್ತುಲೆ ಪಂಡಂಡ ಆರ್ ಕರೆಕ್ಟ್ ಪತ್ತುವೆರ್. ಎನ್ನ ಪೂರ ವಿಡಿಯೋ ಮಲ್ತ್ ತೂಪೆರ್ ಅತ್ತೆ ನಿಕುಲು ವ್ಲಾಗ್ ಮಲ್ಪನಗ ಒಂಜೊಂಜಿ ಸರ್ತಿ ಎನ ಎನ್ ಮೊಬೈಲ್ ಕೊರ್ಪಿನ ಆರ್ಡ ಎಂದೇ ಪಂಡ ಎಂಕುಲು ಇರುವೆರ್ ಉಪ್ಪುವ ಪಗೆಲ್ಗ್. ಆರ್ ಎಡ್ಡೆ ಎಡ್ಡೆ ವಿಡಿಯೋ ಮಲ್ತೊಂದಿತ್ತೆರ್ ಇನಿ ಎನನ್ ಅರೆಗ್ ಕನ್ಫ್ಯೂಸ್ ಆದ್ ಅಂಚಿ ಇಂಚಿ ಆತುಂಡು ಒಂಚೂರು. ಬೊಕ ನಿಕಲೆ ಉಂದು ವಿಡಿಯೋ ಇಷ್ಟ ಆದಿಪ್ಪುಂದು ಎನ್ನುವೆ ಆರ್ ಏಜ್ದಾರ್ ಅರೆನ್ ತೂತರತ್ತೆ ನಿಕುಲು ಆಂಡಲ ಆರ್ ಆತ್ ಮಲ್ದಿನ. ಪೀರೆ ಬೊಕ ಬೆಂಡೆ ತಿಕ್ಕುಂಡು ರಡ್ಡ್ ಮೂಜಿ. ನನ ಎಂಕಲೆ ನೆಕ್ಸ್ಟ್ ಕೊರಲ್ ಕಟ್ರೆಲ ಉಂಡು ಐಕ್ ಲ ಆಪುಂಡು ಅಂಚ ಇನಿ ಉಂದು ನನ ಆಯಿನ ಐಕ್ ಆಪುಂಡು ಉಂದೆತ ಒಂಜಿ ಉಪ್ಪು ಕರಿ ಮಲ್ಪುಗ ಪಂದ್ ಉಲ್ಲೆ ಯಾನ್ ಎಂಚ ಮಲ್ಪುನು ಪಂದ್ ನಿಕಲೆಗ್ ತೋಜಾವೆ. ರಡ್ಡ್ ಟೊಮೆಟೊ, ರಡ್ಡ್ ಬಟಾಟೆ, ಒಂಜಿ ನೀರುಳ್ಳಿ, ರಡ್ಡ್ ಪೀರೆ. ಬೊಕ ಕಾಯಿ ಮುಂಚಿಲ ಬೋಡು. ಯಾನ್ ಕಾಯಿ ಮುಂಚಿ ಪಾಡ್ದ್ ಮಲ್ಪುನು. ಮಾತ್ರ ಶೋಕ್ ಆಪುಂಡು. ಒಂಜಿ ಗಂಜಿಗ್ ಬಾರಿ ಪಂಡ ಬಾರಿ ಶೋಕ. ನುಪ್ಪುಗ್ಲ ಎಡ್ಡೆ ಆಪುಂಡು. ಬೆಚ್ಚ ಬೆಚ್ಚ ನುಪ್ಪು ಬೊಕ ಬೆಚ್ಚ ಬೆಚ್ಚ ಕೈಪುಂಡ್ರಗೆ ಶೋಕ್ ಆಪುಂಡು ಗೊತ್ತುಂಡೆ. ಇತ್ತೆ ಒಂಜಿ ತೋಪುಗು ತಾರದಿಣ್ಣೆ ಪಾಡ್ದ್ ದೀತೆ. ಬೊಕ ನಮನ ಇಲ್ಲದ ತರಕಾರಿ ಅತ್ತೆ ನೆಕ್ಕ್ ದಾಲ ಉಂದು ರಾಸಾಯನಿಕ ಗೊಬ್ಬರ ಪೂರ ಪಾಡ್ದಿಜ್ಜಿ, ಕೆಮಿಕಲ್ ದಾಲ ಬೂರುಜಿ. ಅಂಚಾತ್ ಶೋಕು ಟೇಸ್ಟ್ ಎಡ್ಡೆ ಇಪ್ಪುಂಡು. ಇತ್ತೆ ಸಾಸೆಮಿ ಪಾಡೊಂಡೆ. ಸಾಸಿಮಿ ಪಟ ಪಟ ಪನೊಂದುಂಡು ತೂಲೆ. ಸಾಸಿಮಿ ಪುಡೈ ಬೊಕ್ಕ ಇತ್ತೆ ಚೆನ್ನದಾಲ್ ಕಡಲೆಬೇಳೆ ಪಾಡೊಂದುಲ್ಲೆ. ಉಂದ್ಲ ಒಂಚೂರು ಫ್ರೈ ಆವೊಡು. ಅಂಚ ಇಲ್ಲಡ್ ಮಲ್ತಿನ ತರಕಾರಿ ಎಡ್ಡೆ ರುಚಿ ಇಪ್ಪುಂಡು. ದಾಲ ಐಕ್ ನಮ ಉಂದು ಪಾಡ್ರೆ ಬಲ್ಲಿ, ಕೆಮಿಕಲ್ ದಾಲ ಉಂದು ರಾಸಾಯನಿಕ ಗೊಬ್ಬರ ಕಂತ್ ದಾಲ ಪಾಡ್ರೆ ಬಲ್ಲಿ. ಅದಗ ಎಡ್ಡೆ ಆಪುಂಡು. ನಮನ ಕಿದೆ ಗೊಬ್ಬರ ಪಾಡೊಡು, ತೂಂಟನ್ ಪಾಡೊಡು. ಎಂಕುಲು ಅವೇ ಪಾಡ್ದಿನಿ. ಇತ್ತೆ ಕಾಯಿ ಮುಂಚಿ ಖಾರಗ್ ಬೋಡಿತ್ನಾತ್ ಪಾಡೊನ್ನೆ. ಆತ್ ಈತ್ ಪನ್ಪುಜಿ ಅಂದಲ ನಿಕ್ಲೆಗ್ ಏತ್ ಖಾರ ಬೋಡು ಆತ್. ಒಂಜಿ ನೀರುಳ್ಳಿ, ನೀರುಳ್ಳಿಲ ಚೂರು ಫ್ರೈ ಆವಡ್. ಪೀರೆ ಪದೆಂಗಿಲ ಶೋಕ್ ಆಪುಂಡು. ಬೊಕ ಅರಿಪ್ ಕಡ್ಡೆ ನೆಡ್ದು ಇಂಚ ಉಪ್ಪು ಗರಿ ಮಲ್ಪುವತೆ ಮಸ್ತ್ ಶೋಕ್ ಆಪುಂಡು. ಇತ್ತೆ ಕಿಂಜ ಸೈಜ್ ರಡ್ಡ್ ಟೊಮೆಟೊ. ಹೆಚ್ಚಿನಕುಲು ಮಲ್ದ್ ಇಪ್ಪರ್ ಉಂದು ರೆಸಿಪಿ. ಆಂಡಲ ಯಾನ್ ಶೇರ್ ಮಲ್ತೀನಿ. ಬೊಕ ಕಡಲೆಬೇಳೆ ಪಾಡ್ಲೆ, ಅದಗ ಮಸ್ತ್ ಶೋಕ್ ರುಚಿ ಆಪುಂಡು. ಒರ ಕಡಲೆ ಒಗ್ಗರಣೆ ಕಡಲೆಬೇಳೆ ಪಾಡಿಯೆರಂದಾಂಡ. ಇತ್ತೆ ಟೊಮೆಟೊಲು ಒಂತೆ ಪಾಡೊಂದು ಬನ್ನ ಬಟಾಟೆ ಪಾಡೊಂದುಲ್ಲೆ ಯಾನ್. ರಡ್ಡ್ ಬಟಾಟೆ ಗೆತೊಂದೆ. ಖಾಲಿ ಪೀರೆನೆ ಪಂಡೇನು ಗೊತ್ತುಂಡ, ಪೀರೆಡ್ ಜಾಸ್ತಿ ನೀರ್ದ ಅಂಶ ಇಪ್ಪುಂಡು. ಅಂಚ ನೀರು ನೀರು ಆಪುಂಡು. ಅಂಚ ಆವರೆ ಬಲ್ಲಿ ಒಂಚೂರು ದಪ್ಪ ಆವಡ್ ಪಂದ್ ಬಟಾಟೆಲ ಒಂಜಿ ರಡ್ಡ್ ಪಾಡ್ನೆ ಯಾನ್. ಬೊಕ ರುಚಿಲ ಎಡ್ಡೆ ಆಪುಂಡು ಬಟಾಟೆ ಪಾಡ್ನೆಟ್. ಬಟಾಟೆ ಬೇಯರೆ ಬೋಡಾಂಡ ಒಂಚೂರು ನೀರು ಪಾಡ್ಗ. ಪೀರೆಗೆ ಪಲ ನೀರು ಪಾಡೊಡುಂದು ಇಜ್ಜಿ, ಪೀರೆದ ನೀರು ಎಯ್ಯ ಉಂಡು. ಒಂಚೂರು ಬಟಾಟೆ ಬೇಯರೆ ಒಂಜಿ ಅರ್ಧ ಗ್ಲಾಸ್ ದಾತ್ ಪಾಡೊಂಡೆ. ಬಟಾಟೆ ಚೂರು ಬೇಯಡ್ ಪಂದ್. ಬಟಾಟೆ ಬೇಯರೆಗ್ ಒಂಚೂರು ಬಾಯಿ ಮುಚ್ಚಿ ದೀಪೆ ಬೇಯಡ್. ಬೇಗ ಬೇಯ್ಪುಂಡು ಬಟಾಟೆಲ, ಜಾಸ್ತಿ ಪೊರ್ತು ಬೊಡ್ಚಿ. ನಮ್ಮ ಬಟಾಟೆ ಬೇಯ್ತುಂಡ ಪಂದ್ ತೂಕ. ಬಟಾಟೆ ಬೇಯೊಂದು ಬೈದ್ಲಕ್ಕ ತೋಜುಂಡು. ಉಪ್ಪು ದಾಲ ಪಾಡ್ದಿಜಿ ಅನ್ನೆಕ್, ಪೀರೆ ಪಾಡೊನು ಐಡ್ದೆ ಬೊಕ ಉಪ್ಪು ಪಾಡ್ಮೆ ಪಂದ್. ಇತ್ತೆ ಪೀರೆ ಕಟ್ ಮಲ್ತುದು ಲುಂಬುದು ಪೂರ ದೀತೆ ಯಾನ್. ಅವೆನ್ ಇತ್ತೆ ಪಾಡೊಂದುಲ್ಲೆ. ಒಂಜಿ ಬಟ್ಟಲ್ ಆತುಂಡು. ರಡ್ಡೇ ಪೀರೆ ಮೂರ್ದಿನಿ ಯಾನ್. ಸಣ್ಣ ಮೂರ್ದೆ ಅಂಚ ಸುಮಾರು ಆತುಂಡು. ಬೇಯ್ತಿ ಬೊಕ ಮಸ್ತ್ ಕಮ್ಮಿ ಆಪುಂಡು. ನನನೆಕ್ ನೀರು ಪಾಡ್ನಗ ಅತ್ತಿಜ್ಜಿ, ಪೀರೆನೆ ನೀರು ಬುಡ್ಪುಂಡು. ತೂಲೆ ತುಂಬ ಉಂಡತೆ. ನಿಕ್ ಬಾಯಿ ಮುಚ್ಚಿದಿತ್ತೆ ಬೇಯರೆ ಬುಡೊಡು. ಮಸ್ತ್ ಕಮ್ಮಿ ಆಪುಂಡು. ಐಕ ಮಿಕ್ಸ್ ಮಲ್ತಿಜ್ಜಿ ಒರ ಒಂಚೂರು ಒಂಜಿ ಸಿಕ್ಕೆಗ್ ಒಂಚೂರು ಕಮ್ಮಿ ಆಡ್ ಐಡ್ ಬೊಕ ಮೂಪೆ ಬಂದ್. ತೂಪುಲ ಕಿಂಜ ಉಂಡು, ತಿರ್ತು ಬೂರ್ನು ಬೊಡ್ಚಿ ಬಂದ್. ಒಂಜಿ ಸಿಕ್ಕೆಗ್ ಸುಮಾರು ಜಗ್ಗುದುಂಡು, ಉಂದು ಕಮ್ಮಿ ಆತುಂಡು, ತಿರ್ತು ಪೋತುಂಡು. ಇತ್ತೆ ಮಿಕ್ಸ್ ಮಲ್ಪುವೆ ಯಾನ್. ಸರಿ ಒಗ್ಗರಣೆಡ್ ಮಿಕ್ಸ್ ಮಲ್ಪುಗ. ಸರಿ ಮಿಕ್ಸ್ ಆಂಡ್. ಇತ್ತೆ ನೆಕ್ಕ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜೊಲ್ದ ಪೊಡಿ ಪಾಡೊಂದುಲ್ಲೆ. ಬೊಕ್ಕ ರುಚಿಕ್ ಬೋಡಾಯಿನ ಉಪ್ಪು ಪಾಡ್ರೆ ಉಂಡು. ರುಚಿಕ್ ಏತ್ ಬೋಡು ಆತ್ ಉಪ್ಪು ಪಾಡೊನೊಡು. ಉಪ್ಪುಲ ಪಾಡೊಂಡೆ. ಇತ್ತೆ ಉಪ್ಪು ಮಂಜೊಲು ಪಾಡ್ದೈ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತೊನ್ವೆ ಒರ. ಬೊಕ ಪೀರೆ ಜಾಸ್ತಿ ಪೊರ್ತು ಬೇಯರೆ ಬುಡ್ರೆ ಬಲ್ಲಿ. ದಾಯೆಗ್ ಪಂಡ ಬೇಗ ಬೇಯ್ಪುಂಡು, ಬೇಗ ಮಸ್ತ್ ಬೇಯ್ಪಂಡೊಣತೆ ಅವು ಅಡೆಗೆ ಚಟ್ನಿದ ಲೆಕ್ಕ ಆಪುಂಡು. ಅಂಚಾದ್ ಮಸ್ತ್ ಪೊರ್ತು ಬೇಯ್ಪರೆ ಬಲ್ಲಿ. ಒಂಜಿ ರಡ್ಡ್ ಸಿಕ್ಕೆ ಬನ್ನನೆ ಗ್ಯಾಸ್ ಆಫ್ ಮಲ್ಪೊಡಾಪುಂಡು. ಸರಿ ಮಿಕ್ಸ್ ಮಲ್ತ್ ಒಂಚೂರು ಬಾಯಿ ಮುಚ್ಚುವೆ. ಪೀರೆ ಬೇಯ್ತುದು ರೆಡಿ ಆವೊಂದು ಬೈದುಂಡು. ಈತಿ ಬೆಯ್ಯನಗ ಉಂಡು ಈ ಅದಕ್ಕೆ ಬನ್ನಗನೆ ನಮ್ಮನೆಗ್ ತಾರಾಯಿ ಪಾಡ್ರೆ ಇತ್ತುಂಡ ತಾರಾಯಿ ಪಾಡೊಲಿ, ಇಷ್ಟ ಇತ್ತಿನಕುಲು. ಇಜ್ಜಿಂಡ ಸ್ಕಿಪ್ ಮಲ್ಪೊಲಿ. ಯಾನ್ ಒಂಚೂರು ತಾರಾಯಿ ಪಾಡೊಂಡೆ ನೆಕ್ಕ್. ದಾಯೆಗ್ ಪಂಡ ಜಾಸ್ತಿ ಬೇಯ್ಪಂಡ ಪಂಡತೆ ಚಟ್ನಿದ ಲೆಕ್ಕ ಆಪುಂಡು, ಐತ ರುಚಿ ಪೋಪುಂಡು. ಜಾಸ್ತಿ ಬೇಯ್ಪಾರೆ ಬಲ್ಲಿ. ತಾರಾಯಿ ಪಾಡ್ಲ ಮಿಕ್ಸ್ ಮಲ್ತೊನ್ವೆ. ರೆಡಿ ಆಂಡ್ ಎನ್ನ ಪೀರೆದ ಉಪ್ಪು ಗರಿ. ಬೊಕ ಉಂದು ರುಚಿ ತಾರೆದ ಎಣ್ಣೆಡ್ಲ ಮಲ್ಪುನು. ಬೊಕ್ಕ ನಮನ ಇಲ್ಲಡ್ ಮಲ್ದಿನ ತರಕಾರಿ ಅತೆ ಮಸ್ತ್ ರುಚಿ ಆಪುಂಡು. ಇಂಚ ತರಕಾರಿ ಮಲ್ತುದು ಉಂದು ಎರೆಗ್ಲ ಮಲ್ಪೊಲಿ. ನಮ ಹಳ್ಳಿಡೆ ಇತ್ತಿನಕುಲು ಅಂದತ್ ಪೇಂಟೆ ಸೈಡ್ ಇತ್ತುಂಡಲ ಒಂಜಿ ಚಟ್ಟಿಡ್ಲ ಪಾಂಡ ಉಂದು ಪೀರೆ ಆಪುಂಡು. ಬೊಕ್ಕ ಫ್ಲಾಟ್ ಇತ್ನಗಲೆಗ್ಲ ಆಪುಂಡು. ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡಿಯಾನ್. ಪೀರೆದ ಉಪ್ಪು ಕರಿ ರೆಡಿ ಆಂಡ್. ನಿಕಲೆಗ್ ಉಂದು ಇಷ್ಟ ಆದಿಪ್ಪುಂದು ಎನ್ನುವೆನ್. ಇಷ್ಟ ಆಂಡ ಒಂಚಿ ಲೈಕ್ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಬೊಕ್ಕ ಶೇರ್ಲ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay, bye.